ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಎನುಮಾರಡ್ಡು ಇರುವತ್ತಾಜಿ ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 31 12 2008. ಈ ಹೊಸ ವರ್ಷಡು ಪರಿವರ್ತನೆ ಶಕ್ತಿದ ವರದಾನದ ಮೂಲಕ ನಕಾರಾತ್ಮಕತೆಯನ್ನು ಸಕಾರಾತ್ಮಕತೆ ಪರಿವರ್ತನೆ ಮಲ್ತದು ಸಂಕಲ್ಪ ಶ್ವಾಸ ಸಮಯನು ಸಫಲ ಮಲ್ಪುಲೆ ಸಫಲ ಮೂರ್ತಿಯಾಲೆ. ಈ ದಿನ ಹೊಸ ಜೀವನ ಮಲ್ಪುನ ಬಾಬಾ ತನ್ನ ಮಾತ ಕಡೆತ ಹೊಸ ಜೀವನ ಧಾರಣೆ ಮಲ್ಪುನ ಜೋಕ್ಲೆಂತೂದು ಹರ್ಷಿತ ಒಂದುರ್ಲೇರು. ಈ ಹೊಸ ಜೀವನ ಉಪ್ಪುನನೆ ಹೊಸ ಯುಗನು ತಯಾರು ಮಲ್ಪರೆ. ಜನಕುಲು ಹೊಸ ವರ್ಷನು ಆಚರಣೆ ಮಲ್ಪೇರು. ನಿಕುಲು ಮಾತ ಹೊಸ ಜೀವನದ ಜೋಕುಲು ಮಾತಾ ಆತ್ಮಗು ಶುಭಾಶಯನ್ಲ ಕೊರ್ಪೇರು. ಜೊತೆಟು ಹೊಸ ಯುಗ ಬತ್ತಂದು ಪಂಡ ಬತ್ತದು ಬುಂಡು ಪನ್ಪುನ ಇಂದುವೇ ಶುಭ ಸಮಾಚಾರನು ಕೊರ್ಪಾರು. ತಿಗಳು ಮಾತ ಜೋಕ್ಲೆಗಂತೂ ಅಪ್ಪ ಆಸ್ತಿದ ರೂಪಡು ಸ್ವರ್ಣಿಮ ಪ್ರಪಂಚದ ಬಂಗಾರದ ಉಡುಗೊರೆಯನ್ನು ಕೊಡ್ತು ಬಿಡ್ತೇರು. ವಾ ಸ್ವರ್ಣಿಮ ಪ್ರಪಂಚಡು ಮಸ್ತ್ ಬಂಗಾರದ ಉಡುಗೊರೆಲು ಇತ್ತುದೇ ಉಪ್ಪುಂಡು. ನಿಗಳ ಮಾತೆರೆಗಳ ಈ ಸ್ವರ್ಣಿಮ ಪ್ರಪಂಚದ ಉಡುಗೊರೆ ಅಂತೂ ಎಂಕಲ ಜನ್ಮ ಸಿದ್ಧ ಅಧಿಕಾರ ಅದಂಡು ಪನ್ಪುನ ನಶೆ ಉಂಟು. ಇತ್ತೆದ ಪ್ರಪಂಚಡು ಎರಾಂಡಲ ಎರೆಗಾಂಡಲ ಏತೆ ಮಲ್ಲೆತ್ತು ಮಲ್ಲ ಉಡುಗೊರೆಯನ್ನು ಕೊರಡು. ಮಲ್ಲೆಟ್ಟು ಮಲ್ಲ ಉಡುಗೊರೆ ಇಂಚಿನ ಕೊರ್ಪೇರು. ಕಿರೀಟ ಅತ್ತಂಡ ಸಿಂಹಾಸನ ಅಂಡ ತಮ್ಮ ಗೋಲ್ಡನ್ ಉಡುಗೊರೆ ದುಂಬು ಅವು ಎಂಚಿನ ವಸ್ತು ಆದುಂಡು. ಮಲ್ಲ ವಸ್ತುದಾನೆ ಎಂಕ್ಲ ಅಪ್ಪ ಎಂಕ್ಲಿಗೆ ಮಾತಿರ್ದಲ ಮಸ್ತ್ ಶ್ರೇಷ್ಠ ಹೊಸ ಯುಗದ ಉಡುಗೊರೆ ಕೊಡ್ತಿರು ಬಂದು ನಿಕುಲ ಹೃದಯಡು ಖುಷಿ ಉಂಡು, ನಿಶ್ಚಯಲ ಉಂಡು, ನಿಶ್ಚಿತಲಾದುಂಡು. ಈ ನಿಶ್ಚಯನು ಏರ್ಲ ಅಡು ಗದ್ದೆಯರೆ ಸಾಧ್ಯಚಿ. ಈ ಅಟಲ ನಿಶ್ಚಯ ಸದಾ ಸ್ಮೃತಿ ಟುಪ್ಪುನೆ ಸದಾ ಉಪ್ಪುಂಡು ಅತ್ತು ಕೆಲವೊಂದ್ಸರಿ ಕಡಿಮೆ ಆದ ಬಿಡ್ಪುಂಡು. ಜನ್ಮಸಿದ್ಧ ಅಧಿಕಾರ ಐದವರ ಜನ್ಮಸಿದ್ಧ ಅಧಿಕಾರ ಪಂಡಲ ಏಪಲ ಗದ್ದೆರೆ ಸಾಧ್ಯ. ಇಲ್ಲಿ ನಿಕ್ಲು ಮಾತ ಭಿನ್ನ ಭಿನ್ನ ಸ್ಥಾನವರೆದು ಹೊಸ ವರ್ಷನ ಆಚರಣೆ ಮಲ್ಪರ ಬೈದರು. ನಿಕ್ಲಿ ಹೊಸ ವರ್ಷನು ಆಚರಣೆ ಮಲ್ತೊಂದುಲ್ಲರು. ಆಯ್ನಿರ್ದವರ ಈ ಹೊಸ ವರ್ಷದ ಲಕ್ಷ ಇಂಚಿನ ದೀವಂದರು. ಈ ಹೊಸ ವರ್ಷಡು ವಿಶೇಷವಾದ ಎಂಚಿನ ಮಲ್ಪೊಡಾಪುಂಡು. ಈ ಹೊಸ ವರ್ಷದ ವಿಶೇಷತೆ ಆದುಂಡು ಬಾಬನ ಸಮಾನ ಸಂಪನ್ನ ಬೊಕ್ಕ ಸಂಪೂರ್ಣ ಆವಡಾಪುಂಡು. ಎಂಚಿನಣಿ ಪುರುಷಾರ್ಥ ಮಲ್ಪೊಡಾದ ಬರಡು ಅಂಡ ಇಂದು ಅಂತೂ ನಿಶ್ಚಿತ ಎಂಕುಲು ಬಾಬನ ಸಮಾನ ಆವುಡಾಪುಂಡು ಅಂಚ ಅಂದು ಪನ್ಲೆ ಮಾತೆರ್ನಲ ಮನಸ್ಸುಡು ಇಂದುವೇ ಪಕ್ಕ ಸಂಕಲ್ಪ ಉಂಡತ್ತೆ ಉಂಡೆ ತೆರೆಗದ್ದಾಲೆ ಪ್ರತಿಯೊಂಜಿ ಬಾಲೆ ಬಾಬಾ ಸಮಾನ ಆವಡು ಬಂದು ಬಾಬಾ ಇಂದುವೇ ಇಷ್ಟ ಮಲ್ಪೇರು. ಬಾಬಂತೂ ಬಾಬನೇ ಅಂಡ ಜೋಕುಲು ಬಾಬಡ್ದಲ ಶ್ರೇಷ್ಠರು ಐದವರ ಬಾಬನ ಸಮಾನ ಅಪನ ಲಕ್ಷ್ಯನು ಪೂರ್ತಿ ಮಲ್ಪೆರೆ ಬಾಬನ ಅನುಕರಣ ಮಲ್ಪೊಡು. ನಿಕುಲೇ ಯೋಚನೆ ಉಂಟು. ಬಾಬಾ ಬ್ರಹ್ಮ ಬಾಬಾ ಸಂಪೂರ್ಣ ಎಂಚೆಯರು. ಆರ್ನ ವಿಶೇಷತೆ ಎಂಚಿನಿತ್ತನು ಸಂಪೂರ್ಣ ಎರ ವಿಶೇಷ ಆಧಾರ ಎಂಚಿನಾದಿತ್ತನು. ಬ್ರಹ್ಮ ಬಾಬಾ ತಮ್ಮ ಪ್ರತಿಯೊಂಜಿ ಸಮಯನ ಸಫಲ ಮಲ್ತೇರು. ಶ್ವಾಸ ಶ್ವಾಸ ಸೆಕೆಂಡ್ ಸೆಕೆಂಡ್ ಸಫಲ ಮಲ್ತೇರು. ಆಯ್ನಿರ್ದವರ ಈ ವರ್ಷ ಎಂಚಿನ ಲಕ್ಷ ದೀವನವರು ಸಫಲ ಮಲ್ತನುಡು ಅಂಚನೆ ಸಫಲತಾ ಮೂರ್ತಿ ಆವಡು. ಸಫಲತೆ ಎಂಕಲ್ನ ಕೆಕ್ಕಿಲ್ದ ಮಾಲೆ ಅದುಂಡು. ಸಫಲತೆ ಎಂಕಲ್ನ ಬಾಬನ ಆಸ್ತಿ ಅದುಂಡು. ಆಯ್ನಿರ್ದವರ ಈ ಲಕ್ಷರದ್ದು ಪರಿಶೀಲನೆ ಮಲ್ತೊನ್ಲೆ. ಪ್ರತಿದಿನ ನಿಕ್ಲೇನು ನಿಕುಲು ಪರಿಶೀಲನೆ ಮಲ್ತೊನ್ಲೆ. ಸಫಲತಾ ಮೂರ್ತಿಯಾಲೆ ಸಮಯ ಶ್ವಾಸ ಖಜಾನೆಲು ಶಕ್ತಿಲು ಗುಣಕುಲು ಮಾತೆಲ್ಲ ಸಫಲ ಮಲ್ತೊಂದೇನೆ. ಇತ್ಯದ ಸಫಲತೆ ಇರ್ದು ಭವಿಷ್ಯದ 25 ಜನ್ಮಲೆಗೆ ಜಮಾ ಆಪುಂಡು. ಇತ್ತೆ ನಿಕುಲು ಎಂಚಿನ ಮಾತ ಸಫಲ ಮಲ್ತೊಂದರು ಐತ ಫಲ ಜಮಾ ಆಪುಂಡು ಇಂದು ಅಂತೂ ಗೊತ್ತುಂಡು. ಸುರುಕೆ ತೆರಿಪಾವಡಾದುಂಡು. ಒಂಜಿ ವೇಳೆ ನಿಕುಲು ಸಮಯ ಸಫಲ ಮಲ್ಪರಂದಿತ್ತಂಡ ಭವಿಷ್ಯಡ್ಲ ನಿಕುಲಿಗೆ ಪೂರ್ತಿ ಸಮಯದ ರಾಜ್ಯ ಭಾಗ್ಯ ಪ್ರಾಪ್ತಿಯಾಪುಂಡು. ಶ್ವಾಸನು ಸಫಲ ಮಲ್ಪರಂದಿತ್ತಂಡ 21 ಜನ್ಮ ಆರೋಗ್ಯವಾದುಪ್ಪರು. ಆರೋಗ್ಯಡು ಏಪೊಗುಲ ವಾ ಕಡಿಮೆಲ ಆಪುಜಿ. ಬೊಕ್ಕ ಜೊತೆಟು ಮಾತ ಖಜಾನೆ ಜಮಾ ಮಲ್ತೊನವರು ಮಾತಿರ್ದ ಮಲ್ಲ ಖಜಾನೆ ಜ್ಞಾನದ ಖಜಾನೆ ಆದುಂಡು. ಜ್ಞಾನದ ಅರ್ಥ ತಿಳುವಳಿಕೆ ಆದುಂಡು. ಐದವರ ಜ್ಞಾನದ ಖಜಾನೆ ಸಫಲ ಮಲ್ಪುನೆರ್ದವರ ಭವಿಷ್ಯಡು ನಿಕುಲು ಈ ರೀತಿ ತಿಳುವಳಿಕೆ ಎತ್ತಿನಕುಲಾಪರು. ಅಲ್ಪ ನಿಕುಲು ಒವ್ವೆ ಮಂತ್ರಿರ್ದು ಸಲಹೆ ಪಡೆಪುನಂಚಿನ ಅವಶ್ಯಕತೆ ಉಪ್ಪುಜಿ. ನಿಕುಲೆ ಸ್ವಯಂ ಅಖಂಡ ರಾಜ್ಯ ಅಟಲ ರಾಜ್ಯ ನಡಪವರು. ಅಂಚನೆ ತಮ್ಮ ರಾಜ್ಯಡು ಒವ್ವೆ ವಿಘ್ನಲು ಉಪ್ಪುಜಿ. ನಿರ್ವಿಘ್ನ ಅಟಲ ಅಖಂಡವಾದ ಉಪ್ಪುಂಡು. ಇಂದುವಾದುಂಡು ಜ್ಞಾನದ ಖಜಾನೆ ಜಮ ಮಲ್ಪನೆತ್ತ ಫಲ. ಒಂಜಿ ಜನ್ಮ ಫಲತ ಸಫಲತ ಮಲ್ತೊಂದರು. ಬೊಕ ಮಸ್ತ್ ಜನ್ಮಲು ಸಫಲತದ ಫಲ ತಿನ್ಪರು. ಅವೇ ರೀತಿ ಪ್ರಾಪ್ತ ಆದುಪ್ಪುನ ಶಕ್ತಿನ ಸ್ವಯಂ ಪ್ರತಿ ಆತಂಡ ಬೇತೆಕ್ಲ ಪ್ರತಿ ಸಫಲ ಮಲ್ಪುವರು. ಪಂಡ ಭವಿಷ್ಯಡು ತಮ್ಮ ರಾಜ್ಯಡು ಸರ್ವಶಕ್ತಿಲು ಉಪ್ಪುಂಡು. ಪಂಡುಲ ವಾ ಶಕ್ತಿದ ಕೊರತೆಲ ಉಪ್ಪುಜಿ. ಪಂಡ ಏಪಲ ಶಕ್ತಿದ ಕೊರತೆ ಉಪ್ಪುಜಿ. ಅಂಚನೆ ನಿಕುಲು ಗುಣದಾನ ಮಲ್ಪರು. ಪಂಡ ತಮ್ಮ ಅಂತಿಮ ಜನ್ಮ 84ನೇ ಜನ್ಮ ಮುಟ್ಟಲ ವಾ ಜಡ ಚಿತ್ರನು ಮಲ್ಪರು. ಕಡೆ ಮುಟ್ಟಲ ನಿಕಲ್ ನಾವು ಇಂಚಿನ ಮಹಿಮೆ ಮಲ್ಪೇರು. ಸರ್ವಗುಣ ಸಂಪನ್ನ ಐನರ್ದವರ ಒಂಜೊಂಜೆತ ಸಫಲತೆದ ಪ್ರಾಪ್ತಿರ್ದು ಮಸ್ತ್ ಜನ್ಮಕ್ಕೆ ಅಧಿಕಾರಿಗಳು ಆದ ಬಿಡ್ಬಾರದು. ಐನರ್ದವರ ಈ ವರ್ಷ ಇಂಚಿನ ಮಲ್ಪರು. ಒಂಜಿ ಶ್ವಾಸ ಒಂಜಿ ಸೆಕೆಂಡ್ ಸಹ ಅಸಫಲ ಅರಬಲ್ಲಿ ಸಫಲ ಮಲ್ತನೋಡು. ಜಮಾದ ಸಮಯ ಒಂಜಿ ಎಲ್ಲಿಯನ ಸಮಯ ಅಂಚೆನೆ ಫಲದ ಸಮಯ 21 ಜನ್ಮ. ಐದವರ ಈ ವರ್ಷಡು ಭಾವನ ಸಮಾನ ಅಪನ ಲಕ್ಷ್ಯ ಉಂಡೆ. ಮಾತೆರೆಗಳ ಭಾವನ ಸಮಾನ ಆವಡಾಪುನು ಪನ್ಪುನ ಲಕ್ಷ್ಯ ಉಂಡೆ. ಆವಡು ಅತ್ತು ಆವಡಾಪುನು ಆವಡೆ ಪನ್ಪುನ ಪಾತೆರ್ನ ಅಂಡರ್ಲೈನ್ ಮಾಕಲೆ. ಜೋಕುಲು ಆಪರ ಎಲ್ಲೆಲ್ಲೆ ಜೋಕುಲು ಆಪೆರು. ಜೋಕುಲೆ ಕಿರೀಟ ಎಡ್ಡೆ ತೋಜನು. ಮಾತ ಜೋಕುಲು ಕಿರೀಟ ಪಾಡೊಂದೇರು ಮಸ್ತ್ ಎಡ್ಡೆ ಅದುಂಡು. ಈ ವರ್ಷದ ಲಕ್ಷ್ಯನ್ಲ ದೀವಂದರು. ಅಂಚನೆ ಜೊತೆಟು ಬಾಬನ ಫಾಲೋ ಮಲ್ಪುನ ಮಂತ್ರ ಸಫಲ ಮಲ್ತದು ಸಫಲತಾ ಮೂರ್ತಿ ಅವಡು. ಐಕಾದ ಹೆಚ್ಚು ಪರಿಶ್ರಮ ತನ್ನ ಕಷ್ಟನು ಬಾಪ್ತಾದ ಜೋಕ್ಲೆ ಕೊರ್ಪುಚಿರು. ಮಸ್ತ್ ಸಹಜ ವಿಧಿ ಪನ್ಪೇರು. ಸಹಜ ವಿಧಿವು ಎಂಚಿನಣಿ ಸಂಕಲ್ಪ ಮಲ್ಪಡು ಬಾಬನ ಸಂಕಲ್ಪ ಇಂಚೆತ್ತುಂದಾನೆ ಪಂಡು ಸುರುಕು ಪರಿಶೀಲನೆ ಮಲ್ತೊಂಡು. ಪನ್ಪುನ ಪಾತ್ರನು ಪರಿಶೀಲನೆ ಮಲ್ತೊಲ್ನ ದೇಪಂಡ ಭಾವನ ಸಮಾನ ಅವಡತ್ತೆ. ಆಯ್ನಿರದವರ ಸಂಕಲ್ಪ ಪಾತೆರ ಕರ್ಮ ಸಂಬಂಧ ಸಂಪರ್ಕ ಸುರುಕು ಯೋಚನೆ ಮಲ್ಪಲೆ ಬಾಬನ ಇಂಚಿತ್ತುಂದಾನೆ ಪಂದು ಪರಿಶೀಲನೆ ಮಲ್ತೊಲ್ಲೆ. ಬೊಕ ಬಾಬನ ಅಂಚೆ ಸ್ವರೂಪಾಲೆ ಬ್ರಹ್ಮ ಬಾಬನ ಅನುಕರಣೆ ಮಲ್ಪಲೆ ಫಾಲೋ ಫಾದರ್ ಪನ್ಪುನ ಗಾಯನ ಉಂಡತ್ತೆ. ಕೆಲವು ಜೋಕುಲು ಮಸ್ತ್ ಎಡ್ಡೆಡ್ಡೆ ಗೊಬ್ಬುನು ತುಚ್ಚಿಪೋಯರು ಗೊತ್ತುಂಡೆ. ವಾ ಗೊಬ್ಬುನು ತುಚ್ಚಿಪೋಯರು ಗೊತ್ತುಂಡೆ. ಫಾಲೋ ಮಲ್ಪುಚೇರು ಅಂಡ ಇಂಚಿನ ಪನ್ಪೇರು. ಈ ರೀತಿಯಾನ ಇಷ್ಟ ಮಲ್ತಿಜ್ಜನ ಅಂಡ ಆದು ಪೋಂಡು ಸುರುಕ್ ಯೋಚನೆ ಮಲ್ತದು 5 ಬೊಕ್ಕ ಯೋಚನೆ ಮಲ್ಪೊರ್ಚಿ ಸ್ವರೂಪ ಆದು ಬುಡ್ಲೆ. ಒಂಜಿ ವೇಳೆ ಸ್ವರೂಪ ಪರಂದಿತ್ತಂಡ ನಿಕುಲು ಈ ರೀತಿ ಪನ್ಪುಚೇರು ಯಾನು ಯೋಚನೆ ಮಲ್ತಿಜ್ಜಂಡು ಅಂಡ ಆದು ಪೋಂಡು ಮಲ್ಪುನಕುಲು ಯೋಚನೆ ಮಲ್ಪುನಕುಲು ನಿಕುಲು ಶ್ರೇಷ್ಠ ಆತ್ಮಲು ಮಾಲೀಕಾದುಲ್ಲರು. ಕರ್ಮೇಂದ್ರಿಯದ ಮಿತ್ತು ಕಂಟ್ರೋಲ್ ಇಜ್ಜಿ ಪನ್ಪುನವು ಆದು ಪೋಂಡು ಪನ್ಪುನ ಶಬ್ದ ತುಚ್ಪೋಂಡು. ಈ ವರ್ಷಡು ಇಂದು ಈ ಸ್ಲೋಗನ್ ನೆನಪು ದಿವನ್ಲೆ ಬಾಬನ ಸಮಾನ ಮಲ್ಪಡು ಆವಡಾಪುಂಡು. ಕಷ್ಟ ಹೆಜ್ಜಿತಾನೆ ಬಾಬಾ ಎಂಚ ಮಲ್ತದೇರು ಅಂಚನೆ ಮಲ್ಪುನವು ಕಾಪಿ ಮಲ್ಪುನವು ಸಹಜತೆ. ಯೋಚನೆ ಮಲ್ಪನ ಅವಶ್ಯಕತೆ ಇಜ್ಜಿ. ಬೊಕ್ಕ ನಿಕ್ಲ ಮಾತೆರುಗಳ ನಿಶ್ಚಿತ ಆದಂಡು. ಬ್ರಹ್ಮ ಬಾಬಾ ಎಂಚ ಪರಿಸ್ಥಿತಿ ಆಯಿರು ಆಯ್ನಿರ್ದವರ ಪರಿಸ್ಥಿತಿ ದೇವತೆ ಆವಡಾಪುಂಡು ಪನ್ಪುನವು ನಿಶ್ಚಿತ ಆದಂಡು. ಆಯ್ನಿರ್ದವರ ನಿಕುಲು ಸಹ ಪರಿಸ್ಥಿತಿ ದೇವತೆ ಆವಡು. ಕೆಲವು ಜೋಕುಲು ಪನ್ಪೆರು ನಡತೊಂದು ನಡತೊಂದು ಮಸ್ತ್ ಮಾಯ ವಿರೋಧ ಆಪುಂಡು. ಅಪೋಸಿಷನ್ ಕಾರಣ ಸ್ಥಿತಿರ್ದು ತಿರ್ತುಗು ಜತದು ಬಿಡ್ಪೇರು. ಆಣ ನೆನಪು ಮಲ್ತೊಲ್ನೆ ಬಾಬನ ಸಮಾನ ಆವಡು ಬಂದಿತ್ತಂಡ ಸ್ಥಾಪನೆದ ಆದಿಡು ಬ್ರಹ್ಮ ಬಾಬನವು ಏತು ಅಪೋಸಿಷನ್ ಪೊಸಿಷನ್ ಮಲ್ತೆರು. ಪ್ರತಿಯೊಂಜಿ ಪಾತೆರ ಪೊಸತವು ಚಾಲೆಂಜ್ ಆದಿತ್ತಂಡ ಇತ್ತೆಂತು ಜಮಾದ ಮಸ್ತ್ ಬದಲಾವಣೆ ಆದುಂಡು. ಅಂಡ ಬ್ರಹ್ಮ ಬಾಬಾ ಒಂಟಿಯಾದ ಏತು ಸಮಾನುಡು ಸೀಟಿನ ಮಿತ್ತು ಕೂಳ್ದು ಪೊಸಿಷನ್ ಮೂಲಕ ಅಪೋಸಿಷನ್ ಎದುರಿಸೇರು. ಅಲ್ಪ ಪೊಸಿಷನ್ ಉಂಡು ಅಲ್ಪ ಅಪೋಸಿಷನ್ ಎಂಚಿನಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಸುರುಕು ಎಂಚಿನ ಪಣದಿತ್ತೇರು ಮೊಕಲು ಏರುಪೇರು ಮಲ್ಪೇರು ಪಂದು ಬೊಕ್ಕ ಇತ್ತೆ ಎಂಚಿನ ಪನ್ಪೇರು ಕಮಾಲ್ ಮಲ್ತೊಂದುಳ್ಳಿರು ಬಂದು ಪನ್ಪೇರು ಏತೊಂಜಿ ಅಂತರ ಉಂಡು. ಕಾರಣ ಎಂಚಿನ ಬ್ರಹ್ಮ ಬಾಬಾ ಸ್ವಯಂ ಸಮಾನದ ಸೀಟ್ ಬೊಕ್ಕ ನಿಶ್ಚಯದ ಶಾಸ್ತ್ರದ ಮೂಲಕ ಅಪೋಸಿಷನ್ ಸಮಾಪ್ತಿ ಮಲ್ತೇರು. ಆಯನದವರ ನಿಕುಲು ಈ ವರ್ಷೋಡು ಎಂಚಿನ ಮಲ್ಪರು ಸಮಾನ ಅವಡತ್ತೆ. ಒಂಜಿ ವೇಳೆ ಸದಾ ಅಪೋಸಿಷನ್ ಆಪುನು ಪಂದಿತ್ತಂಡ ಸಮಾನದ ಸೀಟದ ಮಿತ್ತು ಕುಲ್ದು ಬಿಡು. ಅಪಗ ಅಪೋಸಿಷನ್ ಪೊಸಿಷನ್ ಬದಲಾದ ಬಿಡಡು. ಸಾಹಸ ಉಂಡೆ ಬ್ರಹ್ಮಬನ ಸಮಾನ ಆವುಡಾಪುಂಡು ಐಟಂತು ಕೈದೆತ್ತುದಾರು ಅಂಡ ಈತ ಸಾಹಸ ಉಂಡೆ. ಸುರುಸುರುಕು ಸ್ವಯಂನ ಪರಿವರ್ತನೆ ಐದು ಬೊಕ್ಕ ಮಸ್ತ್ ಸಂಬಂಧ ಸಂಪರ್ಕಡು ಬರ್ಪುನ ಆತ್ಮದ ಪರಿವರ್ತನೆ ಅಂಚನೆ ಐದು ಬೊಕ್ಕ ವಿಶ್ವದ ಆತ್ಮದ ಪರಿವರ್ತನೆ. ತಮ್ಮ ಮನಸ್ಸ ಶುಭ ಭಾವನೆ ಶುಭ ಕಾಮನೆದ ಮೂಲಕ ದೃಢ ಸಂಕಲ್ಪದ ಮೂಲಕ ಪರಿವರ್ತನೆ ಮಲ್ಪಡು. ಆಯ್ನೆರ್ದವರ ಈ ವರ್ಷರು ವಿಶೇಷವಾದ ಒಂಜಿ ಶಕ್ತಿದ ವರದಾನ ಕೋರನುಲ್ಲೇರು. ಎನ್ನ ಬಾಬಾ ಪಂದು ಹೃದಯದ ಪಂಡರ್ಡ ಆ ಶಕ್ತಿ ಪ್ರತ್ಯಕ್ಷ ಆಪುಂಡು. ಕೇವಲ ಎನ್ನ ಬಾಬಾ ಪನ್ಪುನತ್ತು ಹೃದಯದ ಪನ್ಲೆ ಅಧಿಕಾರೊಡ್ದು ಎನ್ನ ಬಾಬಾ ಪಂದು ಪಣ್ಣಗ ಶಕ್ತಿ ಪ್ರತ್ಯಕ್ಷ ಆದ ಬಿಡ್ಪುಂಡು. ಅವು ಆ ಶಕ್ತಿ ಪರಿವರ್ತನದ ಶಕ್ತಿ ಆದುಂಡು. ಪರಿವರ್ತನದ ಶಕ್ತಿ ವಿಶೇಷವಾದ ನಕಾರಾತ್ಮಕನು ಸಕಾರಾತ್ಮಕದ ಪರಿವರ್ತನೆ ಮಲ್ಪಲೆ. ವ್ಯರ್ಥ ಸಂಕಲ್ಪ ವ್ಯರ್ಥ ಸಾಲನೇನು ವ್ಯರ್ಥ ಚಲನೇನು ತೂ ಒಂದು ನಕಾರಾತ್ಮಕತೆ ಪರಿವರ್ತನೆ ಮಲ್ತಲ್ಲಿ. ಸಕಾರಾತ್ಮಕನೇ ತೂಪು ನಾವು ಪಾತಿರ್ನವು ಮಲ್ಪು ನಾವು ಕೇವಲ ಶುಭ ಭಾವನೆ ಬೊಕ ಶುಭ ಕಾಮನೆದ ಮೂಲಕ ಸಹಜವಾದ ಬಿಡ್ಪುಂಡು. ದಯಪಂಡೆ ಈ ಅಪೋಸಿಷನ್ ಅಂತೂ ಬತ್ತದೇ ಬರ್ಪುಂಡು ಆಂಡ ತಮ್ಮ ಪರಿವರ್ತನೆ ಶಕ್ತಿ ನಿಖಲೆಗೆ ಸಹಜ ಸಫಲತೆಯನ್ನು ಕೊರ್ಪುಂಡು. ಅಂಚಂದ ತೇರಿಂಡೆ ಈ ವರ್ಷದ ವಿಶೇಷ ವರದಾನದ ಪರಿವರ್ತನದ ಶಕ್ತಿನ ದೃಢ ಸಂಕಲ್ಪದ ಕಾರ್ಯಡು ದೇತೊಂದು ಬಲೆ ಪರಿವರ್ತನೆ ಮಲ್ತೊಂಡ್ರೆ ಸಾಧ್ಯ ಹೆಜ್ಜೆ. ನಿಗಳ ಚಾಲೆಂಜ್ ನೆನಪುಂಡತೆ. ನಿಗಳು ವಿಶ್ವ ಪರಿವರ್ತಕರತ್ತೆ. ವಿಶ್ವ ಪರಿವರ್ತಕ ಪನ್ಪುನ ಟೈಟಲ್ ನಿಖಲ್ ನಾವು ಐದವರ ಸ್ವಯಂನು ಪರಿವರ್ತನೆ ಮಲ್ತೊಂಡು ನಾವು ಕಷ್ಟದಾನೆ. ಹೃದಯಡು ಒವ್ವೇ ಕಷ್ಟದ ಪಾತ್ರಲು ಬತ್ತುಂಡ ಅಂಚನೆ ತುಯ್ಯರಡ ಕಷ್ಟದ ಪಾತ್ರದಾಲ ಒಪ್ಪುಜಿ. ನಿಗಳು ಮಲ್ತೊಂದು ಬಿಡ್ಪಾರು. ನಿಗಳು ಮಾಸ್ಟರ್ ಸರ್ವಶಕ್ತಿವಂತರು ತಮ್ಮ ಎದುರುಡು ಓವು ತಾನೇ ಕಷ್ಟ. ಆನ ನಿಕುಲು ಒಂಜಿ ತಪ್ಪು ಮಲ್ತು ಬಿಡ್ಪಾರು ಅಂಚನೆ ಕಷ್ಟ ಮಲ್ತೊಂದು ಬಿಡ್ಪಾರು. ಎಂಚ ಮುಲ್ಪ ಇಂಚಿನಾಂಡಲ ಅಂಧಕಾರಡು ಏರಾಂಡಲ ಅಪ್ಪಿ ತಪ್ಪಿ ಅಂಧಕಾರನು ಬಲಿಪೇರೆ ಆತನ ಗಿಡಪೇರೆ ಪ್ರಯತ್ನ ಮಲ್ತೆರಡ ಅಂಧಕಾರ ಬಲ್ತು ಪೋಪುಂದಾನೆ. ನಿಗಲು ಬೊಲ್ಪುದ ಸ್ವಿಚ್ಚಾನ ಮಲ್ಪನಗ ಅಂಧಕಾರ ಸೆಕೆಂಡ್ ಬಲ್ತು ಪೋಪುಂಡು. ಇಂದು ಸರಿಯಾದ ವಿಧಿ ಆದುಂಡು. ಆಯ್ನೆರ್ದವರ ನಿಕುಲ ಸಹ ಈ ತಪ್ಪು ಮಲ್ಪರು ವಾ ಪಾತ್ರ ನರ್ತು ಪೋತುಂಡು ಐಕ್ ದಯಗ್ ಎಂಚಿನ ಏಪ ಎಂಚ ಈ ಸಾಲು ದಯಗ್ ಪನ್ಪುನ ಸಾಲುಡು ಪೋಪರು. ಎಲ್ಲಿ ಐನ ಪಾತ್ರನು ಮಲ್ಲಾದ ಮಲ್ಪರು ಅವು ಮಲ್ಲ ಪಾತ್ರ ಐನೆರ್ದವರ ಕಷ್ಟ ಆಪುಂಡು. ಎಲ್ಲಿಯ ಪಾತ್ರ ಮಲ್ತೊಲ್ಲೆ ಐನೆರ್ದವರ ಸಹಜ ಆದ ಬಿಡದು. ಬಾವ ಹೂವೆ ಶಕ್ತಿನ ಕಾರ್ಯಡು ಉಪಯೋಗ ಮಲ್ಪುನ ವಿಧಿ ಮಸ್ತ್ ಸಹಜವಾದ ಪಂತೇರು. ತಮ್ಮ ಮಾಸ್ಟರ್ ಸರ್ವಶಕ್ತಿವಾನ್ ಈ ಸ್ಮೃತಿತ ಸೀಟುಡು ಕುಲ್ಲುಲೆ. ಒಂಜು ವೇಳೆ ಈ ಸೀಟುಡು ಕುಲ್ಲುಂಡರ್ಡ ಅಪ್ಸೆಟ್ ಆಪುಜರು. ಸೀಟುಡು ಕುಲ್ಲುಜ್ಜಿ ಬಂದಿತ್ತಂಡ ಅಪ್ಸೆಟ್ ಆಪರು. ಸೀಟ್ ಇತ್ತಂಡ ಅಪ್ಸೆಟ್ ಆಪುಜಿ. ಅಚ್ಪತ್ ಮೂಜ್ ಜನ್ಮದ ಸಂಸ್ಕಾರ ಎಮರ್ಜ್ ಆದ ಬಿಡ್ಪುಂಡು. ಅಚ್ಪತ್ ಮೂಜ್ ಜನ್ಮ ಇಂಚಿನೆತ್ತನು ಇತ್ತೆತ್ತೆ ಸೆಟ್ ಇತ್ತೆತ್ತೆ ಅಪ್ಸೆಟ್. ಆಯ್ನಿರ್ದವರ ಸದಾ ಸಮಾನದ ಸೀಟದ ಮಿತ್ತು ಸೆಟ್ಟಾಲೆ ಬೊಕ್ಕ ಈ ವಸ್ತುಡು ಇಂಚಿನ ಮಲ್ಪರು. ಹೊಸ ವರ್ಷಡು ಉಡುಗೊರೆ ಅಂತ ಮಾತ್ರೆಗಳ ಕೊರ್ಪರತ್ತೆ. ಅಂಚಂದ ವಾ ಉಡುಗೊರೆ ಕೊರ್ಪರು ಶುಭಾಶಯ ಅಂತ ಕೊರ್ಪರು. ಆಯ್ತ ಜೊತೆ ಉಡುಗೊರೆ ಎಂಚಿನ ಕೊರ್ಪರು. ಉಡುಗೊರೆ ಅಂತ ತಮ್ಮ ಕೈತಲು ಮಸ್ತ್ ಉಂಡು. ಏತು ಕೊರ್ರೆ ಇಷ್ಟ ಮಲ್ಪರೋ ಆತು ಕೊರಲಿ. ಸ್ಥೂಲ ಉಡುಗೊರೆ ಅಂತೂ ಅಲ್ಪಕಾಲಗಾದ ನಡಪುಂಡು. ಅಂಡ ನಿಕುಲು ಅವಿನಾಶಿ ಭಾವನ ಸಮಾನ ಆಪನಕುಲು ಅವಿನಾಶಿ ಉಡುಗೊರೆಯನ್ನು ಕೊರತು ಕೊರ್ಲೆ. ಮನಸ್ಸದ ಮೂಲಕ ಶಕ್ತಿದ ಉಡುಗೊರೆ ಕೊರಲಿ. ವಾಚೋಡ್ದು ಜ್ಞಾನದ ಗಿಫ್ಟ್ ಕೊರಲಿ. ಕರ್ಮದ ಮೂಲಕ ಗುಣದ ಗಿಫ್ಟ್ ಕೊರಲಿ. ಮಾತೆರ್ನ ಕೈತಲುಂಡತ್ತೆ ಉಂಡು ಪಂಡ ತರೆ ಗದ್ದಲೆ ಮಸ್ತ್ ಖಜಾನೆ ಉಂಡತ್ತೆ. ಕಡಿಮೆ ಅಂತ ಇಜ್ಜಿದಾನೆ ಏರೊಟ್ಟಿಗೆ ಆಂಡಲ ಕಾರ್ಯಡು ಬಲಿ ಕಾರ್ಯಡಂತೂ ಬರೋಡೆ ಅಪ್ಪಣತ್ತೆ. ಅಕ್ಲಿಗೆ ಈ ವರ್ಷಡು ಎಂಚಿನ ಹೆಚ್ಚ ಉಡುಗೊರೆಯನ್ನು ಕೊರಲಿ ಅಂಡ ಅವಿನಾಶಿ ಉಡುಗೊರೆ ಆದುಪ್ಪಾಡು. ತಿರುಪದತ್ತೆ ಏರೆಲ್ಲ ಖಾಲಿ ಪೊಯರ ಬುಡೊಚ್ಚಿ ಮನಸ್ಸದ ಬಹುಮಾನ ಆಂಡಲ ಕೊರ್ಲೆ. ಪಾತೆರಡ್ದು ಅತ್ತನ ಕರ್ಮಡ್ದು ಅಂದಲ ಕೊರ್ಲೆ. ಐಕಾದು ಸದಾ ನಿಕಲೆಗೆ ಒಂಜಿ ಗಮನ ದೀವನಡಾಪುಂಡು. ಪ್ರತಿಯೊಂಜಿ ಸಮಯ ಮನಸ್ಸದ ಶಕ್ತಿದ ಸ್ಟಾಕ್ ದೀವನಡು ಏತೊಂಜಿ ಶಕ್ತಿಲುಂಡತ್ತೆ ಲಿಪ್ಟ್ ಉಂಡತ್ತೆ. ವಾಚದ ಕಾರಣ ಸದಾ ಮನಸ್ಸದ ಮನನ ಶಕ್ತಿ ಜ್ಞಾನನು ಮನನ ಮಲ್ಪನ ಶಕ್ತಿ ಸ್ಮೃತಿಟ್ಟು ದೀವನಡಾಪುಂಡು. ಚಲನೆಡು ಮೋನೆಡು ಕರ್ಮಡು ಗುಣತ ಸ್ವರೂಪಾವಡು ಸದಾ ನಿಕ್ಲೆ ನಿಕುಲು ಗುಣಮೂರ್ತಿ ಜ್ಞಾನಮೂರ್ತಿ ಶಕ್ತಿ ಸ್ವರೂಪಡು ಇಮರ್ಜ್ ಮಲ್ತೊನಡು. ಈ ರೀತಿಯತ್ತು ಶಕ್ತಿಲಂತೂ ಇತ್ತಿದೆ ಉಂಡು, ಜ್ಞಾನಂತೂ ಇತ್ತಿದೆ ಉಂಡು, ಅಂಡ ಸ್ವರೂಪಾವಡು. ಪ್ರತಿ ಒರಿಯಲ್ಲ ಈಶ್ವರಿಯ ಪರಿವಾರದ ದೃಷ್ಟಿ ವೃತ್ತಿರ್ದು ತೂವಡಾಪುಂಡು. ಈ ವರ್ಷ ಬಾಬನ ಸಮಾನ ಆವಡಾಪುಂಡು ಇಂದೆಟ್ಟು ಕೈದೆರ್ತದು ಬಿಡ್ತಾರೆ. ಬಾಪ್ತಾದನ ವತನುಡು ಮಾತನ್ಲ ಕೈಕುಲುಗು ತೋಜುಂಡು. ಅಲ್ಪ ಈ ಎಲ್ಲಿಯ ಟಿ ವಿ ಇಜ್ಜಿ ಮಸ್ತ್ ಮಲ್ಲಾದುಂಡು. ಒಂಜಿ ಸೆಕೆಂಡ್ ಮಾತ ಸೇವಾ ಕೇಂದ್ರದ ಫಲಿತಾಂಶ ಒಲಿ. ಆಯ್ನದವರ ಬಾಪ್ತಾದ ಬಾಬನ ಸಮಾನ ಆವಡು ಪನ್ಪುನ ನಿಕನ ಉಮಂಗನು ತೂದು ಮಸ್ತ್ ಖುಷಿ ಪಡೆಪರು. ಅದೃಷ್ಟಶಾಲಿ ಆದುಲ್ಲೇರು, ಕುಶಿತ ಚಹರೆ ತಿನಕಲು ಆದುಲ್ಲೇರು, ಏಪಲ ಆವಿಷ್ಯದ ಚಹರೆ ಮಲ್ತೊಂಡಬಲ್ಲೆ. ಸದಾ ಖುಷಿಪ್ಪಡು, ಏತೆ ಕೆಲಸಡು ಬಿಸಿ ಆದುಪ್ಪಡು, ತಪ್ಪುನು ಸರಿ ಮಲ್ತೊಂದುಪ್ಪರು, ತಿಳುವಳಿಕೆ ಕೊರಂದುಪ್ಪರು, ಅಂಡ ಆವೇಶದ ಮೋನೆ ಪಾತೆರ ಉಪ್ಪಿರಬಲ್ಲೆ. ಈ ವರ್ಷಡು ಈ ಪರಿವರ್ತನೆ ಮಲ್ತು ತೋಜ್ಪಲೆ ಪ್ರೈಸ್ ಕೊರ್ಪೆ. ಇಡೀ ವರ್ಷಡು ಏರು ತೆಲ್ತೊಂದುಪ್ಪೆರು ಒವ್ವೆ ಪಾತೆರ ಬರಡು ಕೆಲವು ಸಹೋದರ ಸಹೋದರಿಯರು ಪನ್ಪೇರು ಮಾತೆರ್ಲ ಈ ರೀತಿ ಆತ್ಮಿಕ ವಾರ್ತಾಲಾಪ ಅಂತೂ ಮಲ್ಪರತ್ತೆ. ಆಯ್ನದವರ ಅಪಗ ಆವೇಶರದು ಜೋರಾದ ಪಂತಿಜಿ ಪಂದಿತ್ತಂಡ ಅಕಲು ತೆರಿಯೊನು ಚೇರು ಅಕಲು ಬದಲಾಪನೇ ಇಜ್ಜಿ ಪನ್ಪುನ ಭಾವನೆ ನಿಕಲು ಸುರುಕೆ ದೀವಂದರು. ಆ ಕಾರಣ ತಮ್ಮ ವೈಬ್ರೇಷನ್ ಸುರುಕೆ ಮುಟುದು ಬಿಡುಪುಂಡು. ಆಯ್ನದವರ ಈ ವರ್ಷ ಕೋಪದ ಜೋಕುಲು ಎಲ್ಲಿಯ ಜೋಕುಲಿಗೆ ವಿದಾಯ ಕೊರಡು ಆಪಂಡೆ ಆವೇಶಲಪ್ಪರಬಲ್ಲಿ ಬಾಪ ಕೇನುವರು ಏರು ಸಮಯ ಪ್ರತಿ ಸಮಯ ಕೆಲಸ ಮಲ್ತೊಂಡ್ರೆ ಸುಧಾರಣೆ ಮಲ್ತೊಂಡ್ರೆ ಇಂಚಿನ ಕೋಪ ಮಲ್ಪುರೋ ಐದು ಅಕಲು ಸುಧಾರಣೆ ಆಪೆರೆ. ಕುರದ ಮಲ್ಪುನೆರ್ದು ಇರಾಂಡಲ ಸುಧಾರಣೆ ಆದುಲ್ಲೇರೆ. ಆ ಲಿಫ್ಟ್ ಪನ್ಲೆ ನಲ್ಲ ಕೋಪ ಮಲ್ಪಿರು ಸುಧಾರಣೆ ಆಪುಜಿ ಮನಸ್ಸುಡು ಅಪೋಸಿಷನ್ ಮಲ್ತೊನರು. ಒಂಜು ವೇಳೆ ಮಲ್ಲಕುಲ ಎರಡ ಮನಸ್ಸುಡು ಅಪೋಸಿಷನ್ ಮಲ್ಪೇರು ಪಂಡ್ರೆ ಅಪುಜಿ. ಒಂಜು ವೇಳೆ ಇಲ್ಯಕುಲ ಎರಡ ಬುಲಿಪೆರೆಸರು ಮಲ್ಪೇರು. ಆಯ್ನದವರ ಈ ವರ್ಷ ಎಂಚೆಂಚಿನ ಮಲ್ಪೋಡು ಅವು ಮಾತೆಲ್ಲ ತೆರಿಪಾಂದುಲ್ಲ ಇಷ್ಟ ಉಂಡತೆ ಮಲ್ಪರ. ಈತ ಕೈದೆರ್ಪುಲೆ ಮಲ್ಪೊಡೆ ಟಿ ವಿ ದಕ್ಕಲು ಫೋಟೋ ದೇಪುಲೆ ಕೈದೆರ್ಪುಲೆ ಒಂತೆ ಕೈ ಅಂಚೆನೆ ದೀವನ್ಲೆ ಟಿ ವಿ ದಕ್ಕಲು ಫೋಟೋ ದೆತ್ತೊಂದುಲ್ಲೇರು. ಆಯ್ನದವರ ಸಮಯದ ಪ್ರಮಾಣ ಬಾಪ್ತಾದ ತೂವೊಂದುಲ್ಲೇರು. ಸಮಯದ ವೇಗ ಈ ಸಮಯಡು ತೀವ್ರವಾದುಂಡು. ಆಯ್ನದವರ ಸಮಯನು ಏರು ಎದುರಿಸವರು ಎದುರಿಸವನಕಲು ತಾ ನಿಕುಲೆ ಅತ್ತೆ ದುಕ್ಕಿ ದುಕ್ಕಿಲೆನ ಆ ಬುಲಿಪು ಸಮಯದ ಬುಲಿಪು ಭಕ್ತರ್ನ ಆ ಒಂಜಿ ಬುಲಿಪು ಏತು ಕೇನೊಂದುಂಡು. ಬಾಪ್ತಾದ ತೂಪೆರು ಪಾಪ ಧೈರ್ಯ ಹೀನಾದುಲ್ಲೇರು. ಅಕಲಿಗೆ ರೆಕ್ಕೆಲು ಕೊರ್ಲೆ ಇಂದೆರ್ದು ರಾಯರ ಸಾಧ್ಯವಡು. ಧೈರ್ಯದ ರೆಕ್ಕೆ ಉಮ್ಮಂಗ ಉತ್ಸಾಹದ ರೆಕ್ಕೆಯನ್ನು ಕೊರ್ಲೆ. ಎಡ್ಡೆ ವಿಷಯ ನಾಲ್ಕು ಕಡೆತ ಜೋಕುಲಿತ್ತೆ ಬಾಪ್ತಾದ ಕೊರದುಪ್ಪುನ ಹೋಮ್ವರ್ಕನ್ನು ಪ್ರಾಯೋಗಿಕವಾದ ಮಲ್ತದ ಪ್ರಮಾಣವನ್ನು ತೋಜ್ಪವನ ಸುಪುತ್ರ ಬಾಲೆ ತನ್ನ ಪ್ರಭಾವನು ತೋಜ್ಪವಿರು. ನಾಲ್ಕು ಕಡೆತ ಜೋಕುಲಿಗೆ ಮಸ್ತ್ ಮಸ್ತ್ ಹೃದಯದ ಪ್ರೀತಿ ಬೊಕ್ಕ ಹೃದಯದ ಪದ್ಮ ಪಟ್ಟು ನೆನಪು ಪ್ರೀತಿ ಸ್ವೀಕಾರ ಮಲ್ಪೆ ಬೊಕ್ಕ ಇಂಚಿನ ಯೋಗ್ಯ ಜೋಕುಲಿಗೆ ಶ್ರೇಷ್ಠ ಜೋಕುಲಿಗೆ ಬಾಪ್ತಾದ ಅರ್ನ ನಮಸ್ತೆ. ಮಾತೆಲ್ಲ ಹೊಸ ವರ್ಷನ ಆಚರಣೆ ಮಲ್ತದಿರು ಬೊಕ್ಕ ಈ ವರ್ಷದ ಪ್ರತಿದಿನ ಸ್ವ ಪರಿವರ್ತನೆ ಬೊಕ್ಕ ವಿಶ್ವ ಪರಿವರ್ತನೆದ ರೂಪುಡು ಆಚರಣೆ ಮಲ್ತೊಂದುಪ್ಪುಲೆ. ಪ್ರತಿದಿನ ಹೊಸ ಪರಿವರ್ತನೆ, ಪ್ರತಿದಿನ ಹೊಸ ಸೇವೆ, ಪ್ರತಿದಿನ ಸದಾ ಉಮ್ಮಂಗ ಉತ್ಸಾಹ ಒಂಜಿ ದಿನಲ ಚಿಂತೆ ಚಿಂತನೆ ಚಿಂತನೆದರ್ಥ ಸೇವೆದ ಪ್ರತಿ ಮಲ್ಪಡೆ ಆಪುಂಡು. ಇಂಚಿನ ದೃಢ ಸಂಕಲ್ಪ ಮಲ್ಪುಲೆ ಸಮಯ ಕೈತಲು ಕನೊಂದು ಬಾಬಾ ಸಮಾನಾದ ರಾವುಡು ಬೊಕ್ಕ ರಾಪಾವುಡು. ಎಡ್ಡೆವು. ಓಂ ಶಾಂತಿ. ವರದನ ಪ್ರತಿ ಒರಿಯನ ಸಲಹೆಗೆ ಗೌರವ ಕೊರ್ದು ವಿಶ್ವದ ಮೂಲಕ ಗೌರವನು ಪ್ರಾಪ್ತಿ ಮಲ್ಪುನಂಚಿನ ಪಾಲಕರ್ದು ಮಾಲೀಕ ಭವ. ಭಲೆ ಏರೆ ಕಿರಿಕಿರಿ ಇಪ್ಪಡು ಅತನ ಹಿರಿಯರು ಏರೆ ಕಿರಿಯರುಪ್ಪಡು ಅತನ ಹಿರಿಯರು ನಿಕ್ಲು ಪ್ರತಿ ಒರಿಯನ ಸಲಹೆಗೆ ಅವಶ್ಯವಾದ ಗೌರವ ಕೊರ್ಲೆ. ದೇಪಂಡ ಏರ್ನನೆ ಸಲಹೆನು ತುಂಡು ಮಲ್ಪುನವು ಪಂಡ ನಿಕ್ಲೆನ್ ನಿಕ್ಲು ಅಕಲ ಸಂಬಂಧರ್ದು ದೂರ ಆದಪ್ಪುನವು. ಆಯ್ನದರ ಒಂಜಿ ವೇಳೆ ಎರಡನೇ ಇಂಚ್ ಉಪ್ಪುನಂಚಿನ ವ್ಯರ್ಥನು ದೆಪ್ಪೊಡು ಬಂದಿತ್ತಂಡ ಸುರುಕು ಅಕ್ಲೆಗೆ ಗೌರವ ಕೊರ್ಲೆ, ಸಮಾನ ಕೊರ್ಲೆ, ಐದು ಬೊಕ್ಕ ಶಿಕ್ಷಣ ಕೊರ್ಲೆ ಇಂದು ವಿಧಿಯಾದುಂಡು. ಏಪ ಈ ರೀತಿ ಗೌರವ ಕೊರ್ಪುನ ಸಂಸ್ಕಾರನು ನಿಕ್ಲೆಡ ಜಿಂಜವನರು ಅಪಗನ ವಿಶ್ವದು ನಿಕ್ಲೆಗೆ ಗೌರವ ತಿಕ್ಕುಂಡು. ಇದಕ್ಕಾದು ಬಾಲಕರ್ದು ಮಾಲೀಕ ಮಾಲೀಕರ್ದು ಬಾಲಕಾಲೆ ಬುದ್ಧಿ ಬೇಹದ್ದರು ಶುಭ ಕಲ್ಯಾಣದ ಭಾವನದ್ದು ಸಂಪನ್ನವರು. ಸ್ಲೋಗನ್: ಮಸ್ತಕೊಡು ಸದಾ ಜೊತೆತ ಸ್ಮೃತಿತ ತಿಲಕನು ದೀವೊನ್ನನೆ ಸುಮಂಗಲಿದ ಲಕ್ಷಣ ಆದುಂಡು. ಅವ್ಯಕ್ತ ಸೂಚನೆ. ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತೆ ಸಂಪನ್ನ ಆಲೆ. ಏಕತೆನ್ ಕನಯೆರೆ ರಡ್ಡ್ ಪಾತೆರೊನು ಧಾರಣೆ ಮಲ್ಪೊಡಾಪುಂಡು. ಒಂಜಂತೂ ಎಕಾನಮಿಯಾದ್ ಸದಾ ಪ್ರತಿಯೊಂಜಿ ಪಾತೆರೊಡು ಒರಿಯನನೆ ಪುದರ್ ದೆತೊನ್ಲೆ. ರಡ್ಡ್ ಸಂಕಲ್ಪದ ಸಮಯದ ಬೊಕ್ಕ ಜ್ಞಾನದ ಖಜಾನೆದ ಎಕಾನಮಿ ಮಲ್ಪುಲೆ. ಏಪ ಮಾತೆರ್ಲಾ ಅಂಚನೆ ಎಕಾನಮಿ ಬೊಕ್ಕ ಎಕಾನಮಿಯಾದುಪ್ಪುವೆರ್ ಅಪಗ ಒರಿ ಬಾಬಾನ ಮಾತ ಪ್ರಕಾರದ ಭಿನ್ನತೆ ಸಮಾವೇಶ ಆದ್ ಬುಡ್ಪುಂಡು. ಚ ಓಂ ಶಾಂತಿ.